ತುಳುನಾಡದ ದೈವಲ್ನ ಕೊಡಿಯಡಿಟ್ಟು ರಾಮೆಲ ಉಲ್ಲೆ ಕೃಷ್ಣಲ ಉಲ್ಲೆ ಇಡೀ ಭಾರತದ ಪರಿಕಲ್ಪನೆ ತುಳುನಾಡದ ದೈವಾರಾಧನದ ಉಲಾಡುಂಡು. ತುಳುನಾಡದ ದೈವಲ ಬನ್ಪ ಒಂಜಿ ವೇಳೆ ಅಂಚಿತ್ರ ವಿಷವತ್ತು ಬರ್ದುರತ್ನಾಡ ಕಾಶಿರಾಮೇಶ್ವರದ ಗಡಿಪಾರವೆಂದು ದೈವ ನುಡಿಗರು ಪಂಚಂಡ ಎಂಕಲ್ನ ದೈವ ಕಟ್ಟುನರೆಗೆ ಕಾಶಿ ಓಲುಂಡು ರಾಮೇಶ್ವರ ಓಲುಂಡು ಮನ್ಪುನಚ್ಚಿಂದ ರಡ್ಡು ಗಡುತ್ತ ಒಂಜಿ ನಿರ್ಣಯ ಆಗಲಾಗಿತ್ತದೆ. ಇನಿ ಕೋಟಿ ಜನ್ನಯರ್ನ ಬಗ್ಗೆ ನಾವು ಪಾತನ ಬನ್ಪ ಕೋಟಿ ಜನ್ನಯರ್ನ ಕೈ ಟಿಪ್ಪುನ ಸುರಿಯವು ಕೇಂದ್ರ ಆಜೆಚ್ಚಲವು ಮೂಜೆಚ್ಚಿ ಬಳ್ಳಿದ ರಾಮಚಂದ್ರುಡ ಸುರಿಯ ಬನ್ಪುನಚ್ಚಿಂದ ಸುರಿಯದ ಒಂಜಿ ಕಲ್ಪನೆ ಉಂಡು. ಅಪಗಂಡ ಅಲ್ಪಲ ರಾಮೆ ಬನ್ಪುನಚ್ಚಿಂದ ಶಬ್ದ ಉಂಡು. ಉಂಡೇ ಮಾರದ ದೈವಲನೆ ಇರುವೆರಡ ದೈವಲನೆ ರಾಮಲಕ್ಷ್ಮಣ ದೈವಲೊಂದು ಕೆಲವು ಗಂಟೆ ಉಲ್ಲೇಖ ಮಲ್ದಿನಲ್ಲ ಯಾನು ಕೇಂದ್ರ ಅಂಚಾದ ಇನಿ ಇಡೀ ಭಾರತ ಬನ್ಪುನಚ್ಚಿಂದ ಒಂಜಿ ಭೂತ ಬಿತ್ತುಂಡು ನಮ್ಮೊಂಜಿ ಅದ್ಭುತವಾಗಿ ನಂಚಿದ್ದ ಒಂಜಿ ದಾಯಗುಂದೊಂಜಿ ಪಿಂಗಾರದ ಸಲಾದ ತುಳುನಾಡದ ಸಂಸ್ಕೃತಿ ಲಗದ ಬರಬಲ್ಲಿ ನೆಟ್ಟ ಬಗ್ಗೆ ಇಡೀ ರಾಷ್ಟ್ರೀಯತೆದ ಒಟ್ಟಿಗೂ ಇಡೀ ರಾಷ್ಟ್ರದ ಒಟ್ಟಿಗೂ ತುಳು ಸಂಸ್ಕೃತಿ ಇಲ್ಲ ಒಲಿಪುನಚ್ಚಿನ ಪ್ರಯತ್ನ